ತೊಕ್ಕೋಡು ಓರ್ ಬ್ರಿಡ್ಜ್ದ ಶ್ರೀ ಸ್ವಾಮಿ ಕೊರಗಜ್ಜನ ಸಾನ್ನಿಧ್ಯಡು ಪರಕೆ ಪಂಡಿನ ಭಕ್ತಾದಿಲೆಗು ಅಕ್ಲೆನ ನಂಬುಗೆದ ಶ್ರೀ ಸ್ವಾಮಿ ಕೊರಗಜ್ಜೆ ಇಮ್ಮುನ್ನು ಕರುಣಿಸಾವೆ ಇತ್ಯರ್ಥನು ಈಡೇರಿಸಾವೆ ಇಂದು ಭಕ್ತ ಬಂಧುಗಳ ನಂಬುಗೆ. ಸ್ವಾಮಿ ಅಜ್ಜ ಕೊರಗಜ್ಜ ಕಾಣಿಕ ಮೂರ್ತಿ ನಂಬಿನ ಭಕ್ತರಿಗಿಂಬುನು ಕೊರ್ಪಿನ ಕೊರಗ ತನಿಯೈ. ಸ್ವಾಮಿ ಅಜ್ಜ ಕೊರಗಜ್ಜ ಕಾಣಿಕ ಮೂರ್ತಿ ನಂಬಿನ ಭಕ್ತರಿಗಿಂಬುನು ಕೊರ್ಪಿನ ಕೊರಗ ತನಿಯೈ. ನಿನ್ನ ಶಕ್ತಿಗು ಕಣ್ಣ ನಿರದ ಬದುಕು ಮಾಜೆಂಡು ಪುಣ್ಯ ಭೂಮಿಡು ಇರೆ ಕಾಣಿಕ ಬೆಳಗುಂಡು ಬೆತ್ತ ದೊಟ್ಟುಗು ಪಜ್ಜೆ ದೀಪಿನ ಇರೆ ಪೊರ್ಲುನು ತುಯಿನ ಕನ್ನುಲು ಕಳೆಯು ಸಾರ ಪಾಪುಲು. ಅಂಚಪಂಡಿ ಪರಕೆನು ಬೂಟಿಯರೆ ಶ್ರೀ ಸ್ವಾಮಿ ಕೊರಗಜ್ಜಗು ಅಗಿಲ್ ಸೇವೆನು ಒಪ್ಪ್ಯಾವೆರು. ಇಂದು ಸಾಮೂಹಿಕ ಅಗಿಲ್ ಸೇವೆಯಾದ ಓರ್ ಬ್ರಿಡ್ಜ್ದ ಶ್ರೀ ಸ್ವಾಮಿ ಕೊರಗಜ್ಜನ ಕಟ್ಟೆಡು ಶನಿವಾರ ಬಯಗ್ ನಡಪಾವೆರು. ಸ್ವಾಮಿ ಅಜ್ಜ ಕೊರಗಜ್ಜ ಕಾಣಿಕ ಮೂರ್ತಿ ನಂಬಿನ ಭಕ್ತರಿಗಿಂಬುನು ಕೊರ್ಪಿನ ಕೊರಗ ತನಿಯೈ. ಸ್ವಾಮಿ ಅಜ್ಜ ಕೊರಗಜ್ಜ ಕಾಣಿಕ ಮೂರ್ತಿ ನಂಬಿನ ಭಕ್ತರಿಗಿಂಬುನು ಕೊರ್ಪಿನ ಕೊರಗ ತನಿಯೈ. ಈಚೆಗೂ ಕರಿ ಕೆಲವು ತಿಂಗಳು ಕೊರೋನಾ ಲಾಕ್ಡೌನ್ ನಿಯಮಾನುಸಾರ ಅಗಿಲ್ ಸೇವೆದ ಪರಕೆನು ತಾತ್ಕಾಲಿಕವಾದ ಉಂಟಾದಿತ್ತೆರು. ಇತ್ತೆ ಪೆರಪ ಓರ್ ಬ್ರಿಡ್ಜ್ದ ಶ್ರೀ ಸ್ವಾಮಿ ಕೊರಗಜ್ಜ ಸೇವಾ ಸಮಿತಿ ಮುತಾಲಿಗೆಡು ಅಗಿಲ್ ಸೇವೆರು ಪೆರಪ ಶುರುವಾತಂಡು. ಪುಣ್ಯ ಭೂಮಿಡು ಇರೆ ಕಾಣಿಕ ಬೆಳಗುಂಡು ಬೆತ್ತ ದೊಟ್ಟುಗು ಪಜ್ಜೆ ದೀಪಿನ ಇರೆ ಪೊರ್ಲುನು ತುಯಿನ ಕನ್ನುಲು ಕಳೆಯು ಸಾರ ಪಾಪುಲು. ಕರಿ ಶನಿವಾರ ರಾತ್ರಿ ಭಕ್ತ ಬಂಧುಲಿನ ಪರಕೆದ ಎಲ್ಪ ಅಗಿಲ್ ಸೇವೆಲು ಶ್ರೀ ಸ್ವಾಮಿ ಕೊರಗಜ್ಜನ ಕಟ್ಟೆಡ್ ನಡೆದಂಡು. ಸ್ವಾಮಿ ಅಜ್ಜ ಕೊರಗಜ್ಜ ಕಾಣಿಕ ಮೂರ್ತಿ ನಂಬಿನ ಭಕ್ತರಿಗಿಂಬುನು ಕೊರ್ಪಿನ ಕೊರಗ ತನಿಯೈ. ಸ್ವಾಮಿ ಅಜ್ಜ ಕೊರಗಜ್ಜ ಕಾಣಿಕ ಮೂರ್ತಿ ನಂಬಿನ ಭಕ್ತರಿಗಿಂಬುನು ಕೊರ್ಪಿನ ಕೊರಗ ತನಿಯೈ. ನಿನ್ನ ಶಕ್ತಿಗು ಕಣ್ಣ ನಿರದ ಬದುಕು ಮಾಜೆಂಡು ಪುಣ್ಯ ಭೂಮಿಡು ಇರೆ ಕಾಣಿಕ ಬೆಳಗುಂಡು ಬೆತ್ತ ದೊಟ್ಟುಗು ಪಜ್ಜೆ ದೀಪಿನ ಇರೆ ಪೊರ್ಲುನು ತುಯಿನ ಕನ್ನುಲು ಕಳೆಯು ಸಾರ ಪಾಪುಲು. ಸ್ವಾಮಿ ಅಜ್ಜ ಕೊರಗಜ್ಜ ಕಾಣಿಕ ಮೂರ್ತಿ ನಂಬಿನ ಭಕ್ತರಿಗಿಂಬುನು ಕೊರ್ಪಿನ ಕೊರಗ ತನಿ. ಅಗಿಲ್ ಸೇವೆದ ಬಗೆಟ್ ಶ್ರೀ ಸ್ವಾಮಿ ಕೊರಗಜ್ಜ ಸೇವಾ ಸಮಿತಿದ ಗೌರವ ಸಲಹೆಗಾರರು ಶ್ರೀ ರೋಹಿತ್ ಉಳ್ಳಾಲ್ ಪೊಸಕುರಾಲ್ಗು ಪೊಲಪ್ ಕೋರಿಯರು. ಸ್ವಾಮಿ ಕೊರಗಜ್ಜನ ಈ ಒಂದು ಧರ್ಮ ತಿನ್ನಡೆ ಈ ಪುರ್ತ ಪ್ರಕಾರವಾದ ಈ ಮಣ್ಣು ಪಂಪಿನ ಚಿರಂಜಿ ಪವಿತ್ರ ದಾಯಕಿಂದ ಕೇಂದ್ರ ಕೊರಗಜ್ಜೆ ಮುಲ್ಪ ಇಂಚ ನಿಲಯಾತಿ ಪಂಪಿನ ಮೂಲು ಊರು ಪರ ಊರು ಬರ್ಪಿನ ಅಗೇಲೆ ಸಾಕ್ಷಿ ಆದದ್ದು ಮೂಲು
ಈ ಕಾಲಾದಿ ಕಟ್ಟದ ಸಿರಿಸಿಂಗಾರದ ವೈಭೋಗದ ಸೇವೆ ಮುಲ್ಪ ನಡೆತಿದೆ ನಡಪುನಂಚಿನ ಪೊತ್ತು ಸರಿಸುಮಾರು 10,000 ಜನತಾತು ನಮ್ಮ ಅನ್ನದಾನ ಬಟ್ಟಿಯ ರಡ್ಡದಿಂತ ಕಾರ್ಯಕ್ರಮ ಉಂಡು ಐಟ್ಲ ವಿಶೇಷವಾದ ಕೊರಗಜ್ಜನ ಆ ಕ್ಷೇತ್ರದ ಆ ವರ್ಷಾವಧಿ ನೇಮಗೂ 10,000 ಮಿತ್ತಿಗೆ ಬತ್ತೇರು ಬಂಡಂಗಾಂಡ ಈ ಕ್ಷೇತ್ರ ಇಂಚೊಂಡು ಬಂಪಿನೇನು ಭಕ್ತಿಯರು ಅಂತ ಜಾಗದೆ ಅಂಚಿತ್ತ ಕೊಟ್ಟು ಅಜ್ಜೆ ಮುಲ್ಪ ಬೆಂತೇರು ಕೊರಗಜ್ಜೆ ಬೆಂಚಿನೇಗೆ ಖಂಡಿತವಾದ ಪ್ರತಿಯೊಬ್ಬರಿಗೆ ಪಡಿ ಕೊರನಿದ್ದವರ ಆ ಅಜ್ಜಗ ಮುಲ್ಪಾಕಲು ಆ ಭಕ್ತಿಯಾರ್ಥವಾದ ಈ ತರ್ಪೆ ತೆಲಿಗಂಜಾಗಿದೆ ಕಾಲಾದಿಗಟ್ಟ ವರ್ಷ ಸಿರಿಸಿಂಗಾದ ವೈಭೋಗದ ಸೇವೆ ಪರಮಾತ್ಮೆ ಕೊರಗಜ್ಜೆ ಕೊರ್ನಚ ನುಡಿ ಇಚ್ಚಕೇನಿಂದ ಯಾನು ಕಾಲಾದಿ ಕಟ್ಟದ ಸಿಂಗಾರದ ಸೇವೆಡು ನಾನು ಒಂಜಿ ಕೊಟ್ಟರು ಜೋಗ ಬುಡ್ದು ಮಾಯ ಸಂದೊಡ್ಡರಲ್ಲ ಭಕ್ತಿಯರ ಇಂಕ್ ಏನ ನೈವೇದ್ಯ ಒಂಜಿ ಸಂಪ್ರೀತ್ಯಾರ್ಥವಾಗಿ ನಂಚಿನ ಒಂಜಿ ತರ್ಪೆ ತೆಲಿಗಂಜಾಗಿದೆ ಅರ್ತಿ ಸಾರೆ ಸುತ್ತಿ ಮೀನು ಬಂಪಿನ ತೀರ್ಮಾನ ಅಂಚಿತ್ತಿನ ಪೊರ್ತು ಈ ಕ್ಷೇತ್ರ ಮುಲ್ಪ ಭಾರಿ ಪೊರ್ಲುಡು ಅವನುಂಡು ಇಂಥ ದಿನದ ಲಾಕ್ಡೌನ್ ಆಯ್ಬಕ್ಕ ಎಂಕಲು ಐನ ಗೇಲುಂಡು ಐನ ನಗೇಲನ್ನು ಭಾರಿ ಪೊರ್ಲೋಡೆ ನಡಪಾದು ಕೊರಿಯದ ಎಂಕಲೆಗೆ ಮುಲ್ತ ಊರಿನ ಪರವುಂಡು ಭಕ್ತಿಯೆಲ್ಲ ಸಾಕಾಗುತ್ತದೆ ನಿಮ್ಮ ಸಂತಕ್ಲಡ್ಡ ಉಮೇದು ಗೊತ್ತಿದೆ ಅಂಚಿತ್ತಿನ ಪೊರ್ತುಡು ನನದುಂಬುಗುಲ ಈ ಕ್ಷೇತ್ರ ಪ್ರತಿ ಒಂಜಿ ಒರಿಯನಲ ಮುಲ್ಪ ಕಷ್ಟೋಡು ಅವಡು ಅಕ್ಲ ಪ್ರತಿ ಒಂಜಿ ವಿಚಾರಗಳು ಅವಡು ಎಂಕಲು ಮುಲ್ಪ ನಡ್ಕೊಂಡು ಬೈದ ಅಕ್ಲ ಒಂಜಿ ಆರೋಗ್ಯದ ವಿಚಾರ ಆದುಪ್ಪಾಡು ಅಕ್ಲ ಒಂಜಿ ಪ್ರತಿ ಒಂಜಿ ವಿಚಾರ ಕುಟುಂಬದ ಎಂಚೆಂಚಿನ ಏಳಿಗೆ ಸ್ಥಾನದ ಅಕ್ಲೆ ಕಷ್ಟಪ್ಪನಂಚಿನ ಪೊರ್ತುಡು ಇಂಗ್ಲ ಕೊರಗಜ್ಜನ ಪತ್ತ ಎನ್ನಿನಲ್ಪ ಇಂಗ್ಲ ಸಮಿತಿಲ ಪೋದಕ್ಲೆ ಸಾಕಾರ ಕೊಟ್ಟ ಅಜ್ಜೆಲ ಮುಲ್ಪೆಡ್ಡೆ ಬೆಂತೇರು ಅಂಚಿತ್ತಿನ ಪೊರ್ತುಡು ಮಾತ ಭಕ್ತಿಯಲ್ಲ ಈ ಕ್ಷೇತ್ರಗೂ ಹೊರಬಲೆ ಬತ್ತದು ನಿಖಿಲ ಕೈ ಮುಗಿಂದ ಖಂಡಿತ ಮಾತ ಮುಲ್ತ ಕ್ಷೇತ್ರಡು ಆ ಅಜ್ಜೆ ನಿಖಿಲೇನು ಪರಮಾತ್ಮೆ ನಡಪಾದ ಬಂತಿನಂಚಿನ ಎಂಕಲ ಪ್ರಾರ್ಥನೆ